ಏರ್ಲ ಸೌಖ್ಯಲ್ಲಾರ ಪನ್ನೆ ಅನೆನ್ನುವೆ ಏರ್ಪುರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇಂಕ್ಲೇನ ಬಯ್ಯದ ಚಾ ಬರ್ತಿಜ ಚಾ ಬದಲು ಕಷಾಯ ಮಲ್ತ ಬರಿಯ ಜೀರಿಗೆ ಪುರ ಪಾಡ್ದು ಅತೆಪ್ಪ ಏನ ಪನ್ನಿ ಏರಣ್ಣಲ್ಲ ಕುಟ್ಟಿ ನೀರಿನ ನಿಪ್ಪಲ್ ಆಯ್ತ ಉಲಾಯ ಪಾಡ್ದು ಪರ್ಪೇರ ತುಲೆಗೆ ಆಯ್ತಾ ನಿಪ್ಪಲ್ ಉಲಾಯ ಪಾಡ್ ಯಾನ್ ಎಷ್ಟು ಸರ್ತಿ ನೀರ್ ಕೊಟ್ಪೆ ಪರ್ಪುನಲೆ ನಿಪ್ಪಲ್ ಉಲಾಯ ಪಾಡ್ ನೆತ್ತ ಏರ್ ಮಾಡ್ನಿ వచ్చు వచ్చు ಆ ನೀರ್ ತಿರ್ತು ಪಾಡೋಲಿ ಯಾ ನೀರ್ ಪರಿ ತಿರ್ತು ಬಣ್ಣ ತುಲಿಗೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ వచ్చు ಹಾಯ್ ಬಲ್ಲೆ ಅಂಗಿಲ್ಲ ಅದು వచ్చు ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಈರ್ ಬರ್ಕು ಜರ ಟ್ರೈನ್ ಪಾರ ಅಪ್ಪಣ್ಣ ಹಾಯ್ ಬಲ್ಲೆ ಟ್ರೈನ್ ನೈ ಬಕ್ಕೋ ಇಟ್ಟು ಹೋಯ್ बस इट हाय पल्ले ई ना ई पन बच्ची हाय पन हाय हाय पल्ले रे कोन पेरगी जिला हाय पल्ले हाय चा परियारे केले चा परपरा कशे परपरा कनाडे कप नहीं डम्मा पूर्णिगे कप दयपंड पंची चिन्निडते इक्कु डम्मा पूरुंडु काव चाकी पोकना चाक्लेट दीतನ ನೆನಪಂಡ ಇಂಕನಾರ ಕಿದಡ್ನಿ ಓಪನ್ ಮಲ್ತು ದೀತೆ ಬೊಚ್ಚಿ ಬಂಡೆ ಈಗ ನಲ್ಪನ ದೀದ್ ಬುಡಿಯ ಬತ್ತೆ ಹೀರೋ ಏರಪ್ಪ ಹೀರೋ ಏರು ತಿರ್ತುಂತಲಿ ಇದು ತೋಜ್ಜಾರ್ ಹೀರೋ ಏರು ಏರು ಜಿಯಾನ ಇರ್ನ ಪುದರೇನಾ ಇರ್ನ ಪುದರೇನಾ ಕೇಕ್ ಇರ್ನ ಪುದರ್ ಕೇಕಾ ಅಂದೆ ಆಯ್ನ ಪುದರ್ ಕೇಕ್ಗೆ ನನ್ನ ಕೇಕ್ ಅಂದೆ ಲೆಪ್ಪಿ ಆಯ್ನ ಆವ ಕೇಕ್ ಅಂದು ಜಿಯಾನ್ ಪಂಡೆ ಇರ್ಬೇಕ ಆವ್ ಜಿಯಾನ್ ಪಂಡೆ ಇರು ಇರು ಪೇರು आयना पुदार केक गे जियान पंडे यार के में आयना बासिडे ना पंपे इरा पंड केक आते हां केक आते इरे ई सारी उंतु पातेरुಡು ಚಿಬೇರೆ ಚಿಚ್ಚಟ್ಟವು ಚಾಕ್ಲೇಟ್ ಈ ಉಗ್ಗಂಡಾರ ಉಗ್ಗನೈ ಐ ಉಗ್ಗಂತ ಜೇಗೆ ಬಕೆ ಕಡುನ್ನೇರು ವನಸ್ ಮಂತನೇರು ಮಮ್ಮಿಯಾ ಇರೇ ಬರ್ತಿದ್ದಾರ ಮಮ್ಮಿ ಹಿಂದಿನ ಕಾಲ ನೈ ಬರ್ಪ ನಾವು ಜೋಕುಲೊಟ್ಟು ಸೇರ್ದು ಪಂಡ ಜೋಕುಲು ಪಿದೆ ಬರ್ಪತೆ ಗೊಬ್ಬರ ಪಂಚೂರು ಬಿಡ್ಪೆ ಆಯನ ಉಳ್ಳಾಡೆ ಬಿಡ್ಪುನು ಆಕುಲೊಟ್ಟು ಸೇರ್ದು ಇತ್ತ ಒಂಜೊಂಜೆ ಹಿಂದಿಕ್ ಬರ್ಕೊಂಡು ನಮುಲ್ ಒಂಜೊಂಜೆ ಹಿಂದಿ ಬರ್ಕೊಂಡು ಏನು ಪುರ ಹಿಂದಿ ಬರ್ಕೊಂಡು ಇರೆಗ್ ಎಂಕುಲು ಇಲ್ಲಾಡ್ ಮಾತ್ರ ತುಳುವೆ ಪಾತೆ ಅನ್ನತ್ತೆ ಅಂಚ ತುಳು ಪಾತೆರ್ವೆ ಬೊಕ್ಕ ಇತ್ತ ಪ್ರಾಯಲ ಆತಿಚ್ಚ ಅದೇ ಪಾತೆರ ಸರಿ ಬರ್ಪುಜಿ ನಮಕ್ ಅರ್ಥ ಆಪುಜಿ ಪಾತಿರ್ವೆ ಆಯ್ನ ಬಾಸಿಡ್ ಅನ್ನ ನಮಕ್ ಅರ್ಥ ಆಪುಜಿ ಹಿಂದಿ ಡವ್ವೆ ನೈ ಅಂಚ ಆತೆ ಬರ್ಪುನು ಅದೇ ಅಪ್ಪು ಬಲ್ಲೆ ಚೌತಿ ಬಲೆ ಬಲ್ಲೆ ಚಾಕಿ ಆತಿ ಚೌತಿ ಇನ್ನು ನಮಗ ಫಸ್ಟ್ ಟೈಮು ಬೊಂಬೆ ಇದೆ ಚೌತಿ ಊರ್ದಲ್ಲ ಇದು ಊರ್ದಲ್ಲ ತೂತುಜ ಇಂಕು ಪೋಯಿ ವರ್ಷ ಪೋತುಜ ದೂರಲ್ಲ ಚೌತಿಗ ಇಂಕಲ ನೆನಪಿಜ್ ಪೋತುಜ ಅಂಚ ಆಯ್ ಬಾಲೆ ಎಲ್ಲಿ ಎತ್ತೈತೆ ಅಂಚ ಕಥಂ ಪೋದಿತಿಜ ಇವಾಗ ಈ ಸರ್ತಿ ಆಗ ಫಸ್ಟ್ ಟೈಮ್ ಚೌತಿ ತೂಪುನ್ ಬೊಂಬೈದ ಅತ್ತಪ್ಪ ತೂರ ಪಾರಂಡೆ ರೆ ಚೌತಿ ತೂರ ಪಾರಂಡೆ ಜೇಜನ್ ತೂರ ಪಾರಂಡ ಜೇಜನ್ ತೂರ ಪಾರಿಜ್ಜ ನೈ ಒಲ್ಲೇರು ಜೇಜ ಒಲ್ಲೇರು ಬೇಲೆ ಜೇಜಲ್ಲ ಬೇಲೆ ಓದ್ತುನು ఒక ఇల్లడి వరి చెప్పునా ఒక ఇలా ಬೆಲೆ ಗೊತ್ತಾನ ಬೆಲೆ ಗೊತ್ತಾನ ಇಲ್ಲ ಅಂದೆ ಪಪ್ಪ ದೊರತನು ಪಪ್ಪ ಪೂರ ಜನಲ ಬೆಲೆಗೆ ಪೋಪುನು ಆಳಿತ ಬೆಲೆಡಲ್ಲೆ ಅತೆ ಆ ಫ್ರೆಂಡ್ಸ್ ಬೊಕ್ಕ ದಾರೆ ಗೊತ್ತುಂಡೆ ಗಣೇಶನ ಕನಪುನ ವಿಡಿಯೋಲಕ್ಕೆಲ್ಲ ಉಲ್ಲೆನ್ನ ಕೋಡೆದ ಯಾನ ನೆಟ್ ಪಾಡ್ವೆ ನಿಕುಲ್ಲ ತೂಲೆ ಎದ್ ಗಾಂಡ ಗೌಜಿಡ್ ಪುರ ಕನಪೇರಿಂದಂತ ಅಂಚಾಲ ಬೊಮ್ಮೇಡಂತ ಸೌತಿ ಪಂಡ ಮಸ್ತ್ ಗ್ರ್ಯಾಂಡ್ ಆದಿಪ್ಪುಂಡತೆ
ಆಯ್ತಾ ಕೋಡೆ ಪೂರ ಕೋಡೆನೆ ಶುರು ಆಗ್ತದೆ ಗಣಪತಿ ದೇವರಿನ ಪತ್ತೊಂಬರ್ಪುನ ಬೇತೆ ಬೇತೆ ನಮೂನಿದ ಏನಾಡ ಕೆಲವು ವಿಡಿಯೋಲುಲ್ಲ ಕನಪುನ ಐತ ಐನ್ಯ ನಿಕ್ಲೆಗ್ ತೊಜಪ್ಪವೆ ನಿಕುಲ್ಲ ತೂಲೆ ಕೆಲವು ಗೊತ್ತಿಪ್ಪುಂಡು ಅನೆ ಗೊತ್ತಿಜ ನಕ್ಲು ತೂವನ್ ನಕ್ಲೆಗ್ ತೂವಲ್ಲಿ ಅಂಚ ಬೊಕ ಇನ್ನ ಬಂಡ ನನ್ನ ದಿನಲಿಜ್ಜತೆ ಚೌತಿಗ ಅಂಚಲ ಐಕ್ ನನ್ನಂತೂ ಖುಷಿ ಗಾಂಡು ಗೌಜಿ ಬೊಂಬಾಡಂತೂ ಗಾಂಡು ಗೌಜಿ ಎಪ್ಪುಂಡು ಅಲ್ಪ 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 ಪೂರ ದೀದಿಪ್ಪೇರು ಗಣಪತಿ ದೇವರಿನ ಅಂಚ ಎಂಕುಲ್ಲ ಒಂದು ಪ್ಲಾನ್ ಉಂಡು ಪೋಪುನ ಓಡೆ ಪೋಪ ಏನ ಪೋಪ ನಿಗ್ಲೆಗ್ ಗೊತ್ತಾವು ಅಂಚ ಮಲ್ಪನ ಗೊತ್ತಾವು ನಿಗ್ಲೆಗ್ ವಿಡಿಯೋ ಪಾಡೊಂದು ಇಪ್ಪೇನು ಬೊಕ್ಕ ದಾದ ಪಂಡ ಲೇಟ್ ಮಲ್ಪೊಂದು ಬೊಚ್ಚಿ ಬಲೆ ವಿಡಿಯೋ ತಗೊಂಬರ್ಕ ವಿಡಿಯೋನ್ ಪೂರ ಎಂಚ ಪೂರ ಬೊಂಬಾಡ್ ಗಣಪತಿ ದೇವರಿನ ಕನಪೇರ್ ಬಂದ್ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪು ಪಂದೆ ಎನ್ನುವೆ ಏರೇ ಪೂರ ಈ ವಿಡಿಯೋ ಇಷ್ಟ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮಲ್ಪುನ ಮದ ಪೊರ್ಚಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಅಂತು ಮಲ್ಪಲೆ ನಿಕ್ಲಿನ ಸಪೋರ್ಟ್ ಏಪಲ ಇಂಕ ಇಪ್ಪಡ್ ಪಂದೆ ನಿಕ್ಲೆಡಕ್ಕೆ ಏನುವೆ ನೆಕ್ಸ್ಟ್ ದ ವಿಡಿಯೋ ಡ್ಯಾನ್ ತಿಕ್ಕುವೆ ಆತ್ನೆಟ್ ಹೋಗೋ ಬಾಯ್.